ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಮ್ಮ ದೂರ ಪೋಗೊಂದುಲ್ಲ ಪಂಡ ಇನ್ನಿಲ್ಲ ತೋಟಟೆ ವೀಡಿಯೋ ಸುಮಾರು ದಿನ ತಿಂಚಿ ತೋಟಟೇ ಉಳ್ಳೆ ವೀಡಿಯೋ ಮಂತುಂಟು ದಾಯಿ ಪಂಡ ಇಂಕ್ಲೇನ ತೋಟಟ್ ಒಂಜಿ ಪೈಪ್ ಲೈನ್ ಕಟ್. ಸೊ ಐನು ಸರಿ ಮನ್ಪೆರ ರಿಪೇರಿ ಏನು ಅಪ್ಪನೊಟ್ಟಿ ಆನ್ಲ ಪೋಂದುಲೆ ಹೆಲ್ಪರ್ ಆತು. ನಾನು ಅಪ್ಪೋದು ತೂಕ ಎಂಚ ಆತುಂಡು ಅದಾತನೆಂದು ಸೈಡ್ ಪೂರ ಒಕ್ಕರೊಂದಿಗೆ ಒಂದು ಪೂಂಬಲೆ ತೀರ್ತುನವ ಪೈಪ್ ತೊಲೆ ಮನ್ಪೋರ ಅಲ್ಲಿ ನಾನು ಅದನ್ನು ಒಕ್ಕುಕ ಪಂಚರ್ ಗೊತ್ತು ಮಂಜೂರು ಮನ್ನತ ನಾವು ಬಂಗಾರ ತಿಕ್ಕಿನೆಂಕ್ಲೆ ತುಲೆ ಎಂಕ್ಲೆಗ್ ಒಂಜಿ ಮಂಜೊಲ್ ಕಲರ್ದ ಮಣ್ಣದ ಗಟ್ಟಿ ತಿಕ್ಕುಂಡಾವ ತೂವರೆ ಎಂಚ ಉಂಡು ಗೋಲ್ಡ್ ದ ಲೆಕ್ಕ ಇಜ್ಜ ತುಲೆ ಏತುಂಡು ಓಡೆ ಪೊಗ್ಗುನ ಒಂದು ದೈತೆ ಒಂದು ಜಾಯಿಂಟ್ ಅವಳ ಜಾಯಿಂಟ್ ಇಲ್ಲಲೆ ಬೊಲ್ಪು ದಾದ ಸ್ಪೆಷಲ್ ಪಂಡ ಪೆಲ್ಕಾಯ್ತ ಇಡ್ಲಿ ಇತ್ತೆ ಜೋರು ಬರ್ಸ ಬರಿಯರ ಆತುಂಡಾವ ಫುಲ್ ಮುಗಾಲ ಆಗ್ತದೆ. ಸೊ ಈ ಟೈಮ್ ಬಿಟ್ಟು ಅಂಚಿ ಕಪ್ ಮಾಲ್ದ ಇನ್ನಿಗ್ಲೆ ತುಪ್ಪಪೆ ತುಲಿ ಚಾಪರ್ರ ಕಪ್ ನಾನು ಲೈಟ್ ಪಾಡ್ದು ವೀಡಿಯೋ ಮಾಡ್ತಂದಿಲ್ಲವ ಅವತ್ತೊಂದೇ ಚೂರು ನಾನು ಪಾಲಿಶ್ ಮಲ್ಪೊಡತ್ತೆ ಬುಕ್ಕ ಏನು ಲಾಸ್ಟ್ ತುಪ್ಪಪೆ ಇತ್ತೆ ತುಪ್ಪ ಒಂದು ಚೂರತೆ ಕಪ್ ತಲೆಕ ಆ್ಯಕ್ಚುಲಿ ಇಂಕ್ ಮಲ್ಲ ಚಿಪ್ಪಿ ತಿಕ್ಕು ಜಾವ ಅಂಚ ಎಲ್ಲ ಚಿಪ್ಪಿ ತಿಕ್ಕು ನೇಟ್ ಮಲ್ತೆ ನಾನು ಎಲ್ಲಂಜಿಂಕ್ಲ ಎಣ್ಣೆ ದೆಪ್ಪರ ಕೊಬ್ಬರಿನ ರಿಪ್ಪರ ಉಂಟತ್ತ ಅಪ್ಪಾಗ ಮೀನು ತಿಕ್ಕಂಡ ನೈಟ್ ಶೋ ಕಪ್ ಮಲ್ತೆ ಇತ್ತೆ ಟ್ರೈ ಮಲ್ತನ ಆತೆ ಈ ಫ್ಲವರ್ಗ್ಲ ಚಿಪ್ಪಿ ತುಳಿ ಉಂದೆ ಕೊಂಚಿ ಕಟ್ಸ್ ಕೊರಿಯಾತೆ ನನಗೆ ಪಾಯಿಂಟ್ ಪೂರ ಆವಡಾತೆ ಅವ ಆ್ಯಕ್ಚುಲಿ ಬರ್ಸ ಬರೋನು ಯಾನು ಮಿತ್ತು ಪೋಂದುಲ್ಲೆ ದಾದೆ ಪಂಡ ಒಂಜಿ ಎನ್ನ ಕುಂಟೋಲು ಮುತ್ರ ಏನು ಪತ ಬರ್ರ ಮುಕ್ಕೊಂಜಿ ಗಮ್ ಉಡ್ಕ್ಯಾರ ಅವ ಮುಖಾಲಾತ ಅವತ್ತು ಈ ಕೋನೆಟ್ ಗಮ್ ಉಂಡು ಗಮ್ಮತ್ ಸಾರಿ ದಾದ ಪೈಂಟ್ ಉಂಡ ಅವ ಪೈಂಟ್ ಉಡ್ಕ್ಯಾರ ಬರೋಂದುಲ್ಲೆ ತೂಕ ದಾದುಂಡು ತೂಕ ತಿಕ್ಕುಂಡ ತೂಕ ನೆಂಕಲ ಒಂಜಿ ಸ್ಟೋರ್ ರೂಮ್ ಲಕ್ಕನೆ ತೋಜೊಂದಿಜ್ಜಿ ಪರ್ಲುಟ್ಟದಲ್ಲ ಸಂತೆ ಪುರ ಉಂಡಾವ ದೆತ್ತೊಲೈ ಪೈಂಟ್ಸ್ ಪುರ ಇಂಕಲ್ನ ದೀಡ್ತಾ ತುಲೆ ತುಲೆ ಮೂಲು ಪೈಂಟ್ ಸುಮಾರು ಉಂಡು ಒಂದು ಹೂವು ಒಂದು ಇಂಕ ಸತ್ಯ ಆತ್ಲೈತೆ ಗೊತ್ತಾ ಒಂದಿಜ್ಜಿ ಹೂವಾಂಡ ಪತ ಬೂಕ್ನ ತುಲೆ ಪೂರ ಪೈಂಟ್ ದಬ್ಬಿಲೆ ಆ್ಯಕ್ಚುಲಿ ಒಂದು ಎಂಕ್ಲೇನ ಮೂಲೊಂಜಿ ರೂಮ್ ಅವ ಪಿದಾಯಿ ಸೊ ಎಂಕಿತ ಆಯಿಲ್ ಪೈಂಟ್ ಬೋರ್ಡ್ ಇತ್ತನ ಉಂದುವೆ ಆತಿಪ್ಪುವ ಉಂದುವೆ ಆತಿಪ್ಪುವ ದೈತೆ ಆರೆಂಜ್ ಆರೆಂಜ್ ಅತ್ತ ಆಯಿಲ್ ಪೈಂಟ್ ಹಾಂ ಮೇ ಬಿ ಉಂದು ಟಚ್ ವುಡ್ ಒಂದು ಬರೆಯೊಂದುಂಡು ಉಂದು ಆತಯ್ಯ ಓ ಫೈನಲಿ ತಿಕ್ಕಂಡು ಬ್ರಷ್ ಮರತ್ತೆ ಎಂಕ್ಲೆ ಒಂಜಿ ಬ್ರಷ್ ಇಕ್ಕಂಡಾವ ಮರ ಕಟ್ಟದೇ ಪೋತಿತ್ತುಂಡು ಈತ ಸಾಮಾನು ಕೊಟ್ಟೊಂದು ಎಂಕ್ಲೆ ತಿಚ್ಚು ಪೋಪುನ ಬರ್ಸೈಡ್ ವಾಯ್ಸ್ಗೆ ಏನೊಂದು ಇಜ್ಜಾವ ಎಂಕ್ಲೆನಾ ಸತ್ತು ಪೊಯ್ ಕಾಡಿಟ್ಟು ಬರ್ಸಾರೋನುಂಡಾವ ಬಟ್ ಮೂಲ್ ಬರೋನಿಜ್ಜಿ ಅವನಿಗ್ಲೆ ಕ್ಯಾಮ್ರಾಡ್ ಗೊತ್ತಾವನಿ ಬಟ್ ಅಲ್ಲು ಬರ್ಸ ಬರೋನುಂಡು ಇಲ್ಲಿ ಮೂಲ್ ಮೈಂಡ್ ಉಂಡು ಮೂಲ್ ತುಲೇತು ಕ್ಲಿಯರ್ ಇತ್ತೆ ಬರೋನುಂಡ ನಿಜ್ಜಿಲ ಬರ್ಸ ಅಲ್ಲಿ ಬರ್ಸ ಬರೋನುಂಡು ಮೋಡಲ್ ಒಂಚೂರು ಬರ್ಸಲ್ಲ ಬರೋನುಂಡು
ಎಂಕ್ಲೈತೆ ಜಾಲಿಗೆ ಬತ್ತ ಅದೇ ಪಂಡ ಪೈಂಟ್ ಮಲ್ಪರ ಅಂದ್ ಇಲ್ಲಿ ತೊಲೆ ಪಂಡ ಪೂರ ಗಲೀಜ್ ಆಪುಂಡು ಮಿಕ್ಸ್ ಮಲ್ಪು ಯಾರು ಮತ್ತೆ ಕಮ್ಮಿನ ಬಾಟ್ಲು ಕೊಡ್ತಾರೆ ಇಪ್ಪಡು ಮಿತ್ತಿ ಮಿತ್ತಿ ಪಾಡ್ಕೊ ಅಡಿದೈತಿ ಓ ಅವು ಕ್ವಾಲಿಟಿ ಬಾರಿ ಗಟ್ಟಿ ಬಾರಿ ಇರತ್ತ ಎಣ್ಣೆ ಕೊರ್ಪುನ ಇದು ತೊಲ ಇಲ್ಲ ಪಾಡ್ಕೊ ಅದಿಲ್ಲ ಬಿಡೋಣ ಆಯ್ತು ಆಯ್ತಲ್ಲ ಇರ್ತು ಕೊಡ್ಚಿ ಒಂಚೂರು ಮನೆ ಬಂದಿದ್ದು ಇಡ್ಲ ಬೊಲ್ಪುಗದ್ದು ವಾಡ್ನದಲ್ಲ ಕತ್ತಲೆ ಆಡ್ತಲಿಯ ಆಯ್ತಾ ಆನಿನಿ ಬೊಲ್ಪೊಲ್ಪಿಗೆ ಚಿಪ್ಪಿ ಉಡ್ದೆರ್ದೆ ತೊಂತೆ ಕುಲು ಅಂತೆ ದಾದೆಕ್ ಪಂಡ ಉಂದೇನಿ ಯಾನು ಆನೆ ಮಲ್ಕೊ ಅಂದ್ ಮಂಜಿ ಮಾತ್ರ ಆತ್ ನಾನೆ ಕಾರ್ ಆಡೆ ಕೊಟ್ಟೆ ಕಾರ್ ಕಟ್ ಮಲ್ತು ಕೊರಿಯಾರ ಬಂದು ಅವಂತೆ ಹೆಂಗ್ ಮಿಷಿನ್ ತತ್ತಂತೆ ಈದಿಟ್ಟ ಅವರ ಆವಂದ್ ಹೆಂಗ್ ಕಾರ್ ಕಟ್ ಮಲ್ಪರ ಸೊ ಮಿಷಿನ್ ಕೊರ್ತು ಬತ್ತತೆ ಮೂಲ್ ಪಿರವ್ದಾಯ್ಕುಲು ಅಂತೆ ಪಂಡ ದೊಂಬಿಜ್ಜಿ ಮೂಲ್ ತಂಪಾವ ಏತ್ ತಂಪು ಪಂಡ ಮಸ್ತ್ ತಂಪು ಮಧ್ಯಾಹ್ನ ಕುಲ್ಲುಂಡ್ಲ ತಂಪ ಆತಿಪ್ಪುಂಡದ ಸೊ ಅಂಚ ಯಾನ್ ಮೂಲ್ ಕುಲು ಅಂತೆ ನಾನ ಆನೆಯನ್ನ ಎಂಚ ಆಪುಂಟುಕ ಬಂಜಿ ಈತ ಆತನಾತೆ ಅವ ನನ್ನ ಮಂಡೆ ಬೀಲ ಕಾರ ಅವತ್ತೆ ಅತ್ತೆ ನಾನು ಎಂಚ ಆಪುಂಟುಕ ತುಲೆ ಇನಿ ಎಂಕ್ಲೆಲ್ಲಡಿ ಏರ್ ಬತ್ತುತ್ತೇರ್ ಪಂಡ ಬಿಪಿನ್ ಬುಕ್ಕ ಶೋ ಬಿತ್ತೆಂಗ್ ಹೆಲ್ಪ್ಗೆ ಬತ್ತುತ್ತೇರ್ ಪಾಪ ಉರ್ದೊಂದುಲ್ಲೇರು ಪಾಪ ಅಗ್ಲಿಗ್ಲ ಕೈ ಬಚ್ಚು ಒಂದಿಪ್ಪು ಬಟ್ ಬೋರ್ಚಿ ಪಂಡಲಕ್ಕೆ ಏನು ನಿಂಚರು ಉರ್ದೊಂದೇ ಇಲ್ಲೇರು ಎಷ್ಟಕ್ಕೆ ತಗ್ತಿಬೇಕಾಯ್ತಾ ಬಿಪಿನ ಕೈ ಕೊಟ್ಟು ಬೇಡ ಯಾರು ಇದು ಎಂಕಲ ಪೂರ ಎಂಕಲ ಗ್ಯಾಂಗ್ ದೂರ ಪೋಂದಿಲ್ಲ ಪಂಡ ನಮಿದಕ್ಕ ನಡಿಗ್ ದಾಯಿ ಗಂಡ ಚಿಪ್ಪಿ ಹಿಡ್ಕೊಂತು ಎತ್ತಿ ಆವ ತಿಕ್ಕ ನಾನು ಇಲ್ಲ ವಾಪಸ್ ಪೋಂದಿಲ್ಲ ನಾನು ರವಕ್ಕದ್ದೆತ್ತು ತೈನು ಮಲ್ಪ ಟ್ರೈ ಮಾಡ್ ಸೊ ಈ ಕಾರ್ತಿನ ಚಿನ್ನ ಕೈ ಉರ್ದು ಎಂಚ ಆತಂತುಲೆ ಕೆಂಪಾತಂಡೆ ಬೆಚ್ಚ ಆತೋಡ ಇನ್ನು ನೆಟ್ವರ್ಕ್ ಇಜ್ಜಾವ ಇಜ್ಜಾಂಡ್ಲೆ ಈ ಪುಚ್ಚೆಲ್ನ ಕತೆ ತುಲೆ ಗೊಬ್ಬು ಒಂದುಲ್ಲ ನೆಟ್ವರ್ಕ್ ಇಜ್ಜಿನ ಎಲ್ಲ ಅಕ್ಕಲ ಚಿಟ್ಟು ಇಟ್ಕೊಳ್ಳೋನಿತ್ತನಾಗ ಏತ್ ಸೋಗ ಆಪುಣ ಐತ ಗೊಬ್ಬು ತೂವರನೇ ಖುಷಿ ಆಪುಣ ದಾದ ಗೊಬ್ಬನ ಅಂದ ಅರ್ಥ ಆಪ್ಚಿ ಕಬಡ್ಡಿಯಾ ಮುಟ್ಟುನಾಟನ ಖೋಖೋನಾ ಲಗೋರಿ ಆತಿಪ್ಪ ಅಂದ್ರೆ ನಮ್ಮ ಮುಟ್ಟುನಾಟನ ಕಳ್ಳ ಪೊಲೀಸ್ ಮೀನಿ ಆತಿಪ್ಪ ಇತ್ತ ಭಾಷೆತ ಯಾನಿತ್ತೆ ಡೈರಿಗೆ ಹೋದ್ ಬತ್ತೆ ಇತನಿಗೆ ಯಾನ್ ಆನೆದ ವರ್ಕ್ ತುಪ್ಪ ಪಾವೆ ಏನು ಚಾತನ್ ಯಾನ್ ಮೂಲ್ ಮಲ್ತನ ಪಂಡ ಉಂದೆಂಕ್ಲ ಇಲ್ಲಿ ತವಲ ಪಿದಾಯಿ ಒಂಜಿ ರೂಮ್ ತವಲ ಒಂದು ಜಾಯಿಂಟ್ ಸೊ ಮೂಲು ಉಕ್ಕುಲೊಂದು ಮಲ್ತೆ ಅಂದು ಬಂಜಿ ಒಂಜಿ ಆತಲಿತ್ತೆ ನಾನು ಮುಸುಂಟು ಮಲ್ಪರ ಪೋಯಿನ ಆನೆ ತಾವ ಎಂಚ ಆತಂತು ಪಂಡ ಇತ್ತದಾದ ಗೊತ್ತುಂಡ ಚಿರು ಮುಗಾಲ ಆತನ ಬರ್ಸಾಕ ಅಂಚ ಕತ್ತಲಿ ತೋಜೊಂದು ತುಲಿ ಒಂದು ಆದ ಆತನ ಗೊತ್ತುಜಿ ಹಾಲಾತನ ಚೂರು ಪೊಸತ್ ಮಲ್ಪೊಡತೆ ಈ ಬಂಜಿ ಮಾತ್ರ ಆತನ ನಾನು ಮಲ್ಪೇನ ಅಂದ್ ಗೊತ್ತುಜಿ ಪಂಡ ಹೆಂಗೆ ಚೂರು ಬೇತೆ ಪ್ರಾಕ್ಟೀಸ್ ಆತ ಬುಕ್ಕ ಮಿನಿ ಮಾಲ್ಕೊಂಡ್ ಲವ್ಲೆ ಟ್ರೈ ಮಾಲ್ಪೆ ನಾನೊಂಜಿ ಮಲ್ಪರ ನಾನು ಇನ್ನಿತ ವಿಡಿಯೋ ಐತೆ ನಾನು ಎಲ್ಲೆತ್ತ ವಿಡಿಯೋ ತೂಲೆ ಕಂಪ್ಲೀಟ್ ಮಾಲ್ಪೇನ ಅರ್ಧತ್ ಬುಡ್ಪೇನ ಅದು ಎಲ್ಲೆತ್ತ ವಿಡಿಯೋ ಗೊತ್ತಾಪ್ಲವ ನಾನು ಇನ್ನಿತ ವಿಡಿಯೋ ಐತೆ ತುಲಿ ಇದು ಕ್ಯೂಟ್ ಉಂಡು ಇನ್ನಿತ ವಿಡಿಯೋ ಐತೆ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಾಲ್ಪ್ಲೆ ಶೇರ್ ಮಾಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಲ್ಪ್ಲೆ ನಾನು ಎಲ್ಲೆತ್ತ ವಿಡಿಯೋ ತಿಕ್ಕುಕ ಟಾಟಾ.